ಅದೇ ಗಾಯ್ಸ್ ನಮ್ಮ ಇಲ್ಲ ದಿನ ಪೇರಂಗಾಯಿ ತುಲಿ ರಡ್ಡು ಪೇರಂಗಾಯಿ ಒರಿದಂತು ಬೈಕ್ ಬಿಡ್ತೀನಿ ನೋಡು ಅಪೂರ್ವ ನನಗೆಲ್ಲ ಮಾತಿರಲ್ಲ ಆಶೀರ್ವಾದ ಸಪೋರ್ಟ್ ಪೂರ ಬೋರ್ಡು ಅಲ್ಲ ಗೈಸ್. ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ನ್ಯೂ ವ್ಲಾಗ್ ಗಾಯ್ಸ್. ಎಂಚೋಲರು ಮಾತಿರಲ್ಲ ಸೌಖ್ಯದೆನ್ನುವ ಗಾಯ್ಸ್. ಇನ್ನಮ್ಮ ಮಂಚಾಲ್ ಬಿದ್ದಾರ್ದ ಇನ್ನತ್ ಇತ್ತೆ ನಮ್ಮ ಮಂಚಾಲ್ ಬಿದ್ದಾರ್ದ ಅಣ್ಣ ಎಂಗ್ಳು ಎದ ಬಿದ್ದಾಡಿ ಆದಾಗ ನಾನು ಜೋರು ಬರ್ಸ ಶುರು ಆಡಿ ಆಯ್ತು ಒಂದು ಪಕ್ಕಡೆ ಶುದ್ಧ ಸುಳ್ಳು ದೇವನಾಗ ಹಾಲು ಬಿದ್ದಾರ ಮಸ್ತ್ ಕೊಡ್ತಾ ಇದ್ದೀನಿ ಹೆಂಗೊಂದು ಡ್ರೆಸ್ ಪಾಡ್ನ ನಾನು ಎನ್ನ ಫಿನಿಶ್ ಅಲ್ಲ ಮೇಕಪ್ ಲಿಪ್ಸ್ಟಿಕ್ ಒಬ್ಬರು ಪಾಡ್ನಾಗ ಕೆಲ ಕೊಡ್ತಾ ಇದ್ದೀನಿ. ಸೊ ತುಳಿ ನಮ್ಮ ಪುಟಾಣಿಲು ಬಿದ್ದಾರ್ದು ಬರ್ತಾನೆ ಎಂಜಾಯ್ ಮಾಡ್ತೀನಿ ಸೀಂದ್ರೆ ಬರ್ತಿದ್ದೆ ಬರ್ತ ಸೂಟಿನ ಸೀಂದ್ರೆ ಅಯ್ಯೋ ಓಯ್ ಬರ್ತ ಜೋರು ಗಾಯಿಸ್ತೀರಿ ಬರ್ತ ಜೋರು ಸ್ಟಾರ್ಟ್ ಆಡು ಗಾಯ್ಸ್. ಸಿನಿ ಗಾಯ್ಸ್ ಅಪೂರ್ವನ ಹೊಸ ಬಿಸ್ನೆಸ್ ಸ್ಟಾರ್ಟ್ ಆಗೋದುಂಟು ಅವು ನಿಗಲಿಗೆ ಆಲ್ರೆಡಿ ಗೊತ್ತಾದಪ್ಪು ಪನ ಯಾವೊಂದು ವೀಡಿಯೋ ಹಿಡಿದು ಮಾಡ್ತೊಂದಿಲ್ಲ. ಸೊ ಆಯ್ತಾ ಲೋಗೋ ವರ್ಕ್ ಒಬ್ಬರ ಮಲ್ತೊಂದು ಬೈದೆ ಅಲ್ಲ ಬಿಲ್ಲ ಕೋಡೆ ಉಡುಪಿಬೋದು ನನ್ನ ಅಪೂರ್ವ ಕೊಂಚ ಸಿಮ್ ಆವಡು ದೇಪನಾಗ ಅಲ್ಲ ವಾಟ್ಸಾಪ್ ನಾನು ಆರ್ಡ್ರ್ ಪೂರ ಬರ್ಪುನ ಪೂರ ವಾಟ್ಸಾಪ್ ಬಿಸ್ನೆಸ್ ಅಕೌಂಟ್ ಬೋಡು. ಸೊ ಅದಕ್ಕೋಸ್ಕರ ಒಂಜಿ ಸಿಮ್ಗೆ ತೊಂದು ರೀತಿ ಹಂಗೆ ಪೋರೆ ಉಂಡು. ಪ್ಲಸ್ ನಮ್ಮ ಜೋಕಲ್ನ ಒಂಜಿ ಪ್ಲೇ ಸ್ಕೂಲ್ದ ಒಂಜಿ ಅಡ್ಮಿಷನ್ದ ಬಗ್ಗೆ ಏನ್ರೆ ಉಂಡು ಮತ್ತು ಜೋಕಲಿನ ಪಾಡೋಡ್ಗೆ ಶಾಲೆ ಪಾಡೋಡು ನಾವೊಂದುಂಡು ಅಜ್ಜಿನೆಲ್ಲ ಆಗ ಜೋಕಲ್ನ ಅಪ್ಪೆದಲ್ಲ. ಸೊ ಅವೇ ಮಂಚಗಳೊಂಜಿ ಪ್ಲೇ ಸ್ಕೂಲ್ ಉಂಡುಗೆ. ಸೊ ಇತ್ತೆ ಅಡೆ ಪೋವೊಂದುಲ್ಲ ಎಂಕುಲು ಎಂಚ ಉಂಡು ತೂದು ಮೇ ಬಿ ನೆಕ್ಸ್ಟ್ ಮಂತ್ ಇಂಚಿ ಏನ ಜೋಕ್ಲೇನೆ ನಾನು ಕಡಬೋಡ ಅಂದುಲ್ಲೆ ಬಗ್ಗೆ ಗೊತ್ತುಜಿ ಕಡಬೋಡ ಇಂಚ ಅಂದು ಏನು ಅಪ್ಪೆ ಉಗ್ರು ಕೊಡ್ತು ಹೋಗುಂಡು ನನ್ನೆಲ್ಲ ಕಡಬುಡ್ಜಿ ಎಂಚ ಅಂದು ತೂಕ ಏನಾಗ್ಬಿಡೊಂದು ಚಲೋ ಗೈಸ್ ಪಿದಾರ್ದು ನನಗೆ ಪಕ್ಕ ಸಿಕ್ಕ. ಅದೇ ಗೈಸ್ ನಮ್ಮ ಇಲ್ಲ ದಿನ ಪೇರಂಗಾಯಿ ತುಲಿ ರಡ್ಡು ಪೇರಂಗಾಯಿ ಒರಿದಂತು ಅಂಚಿಲ್ಲ ಉಂಡು ಎಲ್ಲೆಲ್ಲೇ ಮಾತ್ರ ಬಟ್ ಒಂದು ತುಲಿ ಪರ್ಂದು ಪೇರಂಗಾಯಿ ರಡ್ಡು. ವಾವ್ ಇಚ್ಚಡೆ ಪೋತೋಲಿ ಬಟ್ ಒಟ್ಟುಡು ಕೆಲವು ಕಡೆ ಪೋರಂಡದ ರಿಕ್ಷಾ ಕೂಡ ಅಂಜಿ ಇದು ಎರಡು ಬೇಕಲ್ಲ ಫೋಟೋ ಬೇಕು ಎರಡು ಫೋಟೋ ಮತ್ತು ಒಂದು ಆಧಾರ್ ಕಾರ್ಡ್ ನಾನೀಗ ಮಾಡ್ತೀನಿ ಮಾಡಲಿಕ್ಕೆ ವೇದಾಂತ ಹಿಮಾನಿ ಆಯ್ಷಿ ಲೆಪ್ಪುನು ಟೀಚರ್ ಆರುಷಿ ಮೋಲು ಅಯ್ಯೋ ಶಾಲೆ ಬರ್ಪಾರಣ್ಣ ಶಾಲೆ ಬರ್ಪಾರ ಡೈಲಿ ಅಪ್ಪೋ ಶಾಲೆ ಬರ್ಪಾರ ಭಾರಿ ಇಂಟ್ರೆಸ್ಟ್ ಜೋಕ್ಲೇಜ್ ಅವ್ಳು ಸೈಲೆಂಟ್ ನನ್ನ ತಗೋಡು ಪೋ ಕ್ರಿಕೆಟ್ನಾಗಲಿ ಎದ್ದು ಜೋರ್ಲೆ ನನಗೆ ಗೊತ್ತಾಗ ಮಗಲಿಗೆ. ಥ್ಯಾಂಕ್ ಯು ಬನ್ನಿ.
ಅದೇ ಅವಳು ಫ್ರೆಂಡ್ ಆದ ಇವರು ರೊಕ್ಕ ಮಿಕ್ಕಲ್ ಹಾಕ್ತಾರೆ ನಮ್ಗೆ. ಮತ್ತೆ ಮನೆಯಲ್ಲಿ ಮನಸ್ಸಿಗೆ ಕೇಳಿದ್ದೇವೆ, ಅವರಷ್ಟು ರೀಚ್ ಆಗ್ತಾ ಇರ್ತಾರೆ. ಮತ್ತೆ ಬುಕ್ ಇದೆ, ನಾನು ಈಗ ನೋಡೋದು ಬೇಕಾದ್ರೆ ಆಲೋಚನೆ ಮಾಡ್ತೇನೆ. ಆಂಡದೇನ ಜೋಕಲ್ಲಿ ಅಡ್ಮಿಷನ್ ನಾನು ಗೈಸ್ ಅಡ್ಮಿಷನ್ ಬಂದು ಬಿಡಿಲ್ಲ ಅರ್ಜೆಂಟ್ ಉಂಟು ಕುದುರೆ ಅರ್ಜೆಂಟ್ ಕಾಲೇಜ್ ಜಂಗ್ಲ ಆಕ್ಟಿವ್ ಬೇಡ ಅದೇ ಗೈಸ್ ಇತ್ತೆ ನಮ್ಮ ಅಪೂರ್ವನಿಗೆ ಇಲ್ಲ ಬತ್ತ ಹಾಂ ಅದೇ 3 ಗಂಟೆ ಬ್ಲ್ಯಾಕ್ ಬೇರೆ ಎತ್ಕೊಳ್ಳಿ ಓ ಬ್ಲ್ಯಾಕ್ ಬೇರೆ ಎತ್ತಿ ಆಯ್ಕೆ ಕುದನ್ ಬುದ್ಧಾರ್ ಬಂಡೆ ಅಭಿ ಒಂದು ನೋವು ಬಿಟ್ಟಿನಾಗಲೇ ಗೊತ್ತಿದ್ದು ಕಾಯ್ಸಿ ಹಾಂ ಕ್ರ್ಯಾನ್ ಬೇರೆ ತಂದು ಅಲ್ಲೇ 3 ಉಂಟು ಕಾಯ್ಸಿ ಒಂದು ಕಾಯಿ ಒಂದು ಕಪ್ಪ ಅವಳು ಐದು ಬಗೆ ತಿಂದೆ ಅಜ್ಜರ ಬೈಕ್ ಬಿಡ್ತೀನಿ ಆಕ್ಸಿಡೆಂಟ್ ಅಣ್ಣ ನನ್ನ ಅಜ್ಜನೊಟ್ಟೆ ಬರೋಡು ಮಧ್ಯಾಹ್ನ ಮೊಗಲ್ ನಾನೇ ಬರುತ್ತಿಲ್ಲ ಸ್ಪೆಷಲ್ ಬಂಗುಡೆ ಸಾರದೊಟ್ಟಿಗೆ ಬಂಗುಡೆ ಫ್ರೈ ಎಂತ ಆಗ್ತಾ ಉಂಟು ಇಲ್ಲಿ ವಾವ್ gorgeous so beautiful ಇಂಚಿನ ಅಶ್ಯ ಆತ ಮಾರ ಏರೋ ಹೀರೋಯಿನ್ ಹಾಲು ಸೇಮ್ ಮಾಲಶ್ರೀ ಲೆಕ್ಕ ತೋಜುಲದ ಸೂರ್ಯ ಅಲೆಗೆ ಹಾಕೊಂಡಿದ್ದೀರ ಹಾಲು ಸೂರ್ಯಗೆ ಹಾಕೊಂದುಲ್ಲ ಸೇಮ್ ಮಾಲಶ್ರೀ ಮಾರೆ ಒಂದು ಫಸ್ಟ್ ಚಾನಲ್ ಪಡ ಬಕ್ಕ ತಿರ್ಗಾ ಜಾಸ್ತಿ ಮದ್ಮೆ ಬಕ್ಕ ಏತ್ ಬರ ಬಂಗಾರ ನೋಡ್ತೀವಿ ನಂಗೆ ಒಡೆಲ್ಲ ಪೋರೆ ಜಾಂಡಲ ಇಂಚಿನ ಕಾಸ್ಟ್ಯೂಮ್ ಪೌಡ ದೇವಸ್ಥಾನ ಬರ ಪೋರೆ ಜಾಂಡಲ ಪೌಡ ನಿಕುಲ್ ಪೂರ ಇನ್ಫ್ಲೂಯೆನ್ಸ್ ಮಲ್ತೊಂದುಲ್ಲ ರೀ ಎಸ್ಪೆಷಲಿ ಮದ್ಮೆ ಆವಡ್ಚಿ ಬಂದ್ ಒಂದು ಗಾಯ್ಸ್ ಮದ್ಮೆ ಬರ್ತಿ ಪಕ್ಕ ಸಿಂಗಲ್ ಪುಲೆ ಮಸ್ತಾದ ಪುಲೆ ಒಡೆಲ್ಲ ಪೋರೆಲ್ಲ ಇಜ್ಜಿ ಮದ್ಮೆ ಬಕ್ಕ ಬುಡಿದಿ ಅಂಚಿ ಪೋಂಡ ಬೇಜಾರಾಪ ಬುಡಿದಿಗೆ ಒಂಚೂರು ಮಂಚಲ ಮುಟ್ಟು ಪೋಂಡಲ್ಲ ಬುಡಿದಿ ಬೇಜಾರಾಪ ಅಂದ್ ಆಣಲ್ ನೊಟ್ಟು ಪೋಂಡಲ್ಲ ಬೇಜಾರಾಪ ಪಿದೆ ಪೋಂಡ ಟೈಮ್ ಕೊರ್ಪುಜೆ ನಾನು ಗಾಯ್ಸ್ ಅಂದ್ ಪೂರ ಆರೆ ಮಲ್ಪೊಡು ವಿಡಿಯೋ ಮಲ್ಪೊಡು ಎಡಿಟ್ ಮಲ್ಪೊಡು ಮೋಲ್ ಖಾಲಿ ಬತ್ತದ್ರ ಪಾತಿರೋಲ್ ಪೋಪೋಲ್ ಅಪೂರ್ವನ ನ್ಯೂ ಬಿಸ್ನೆಸ್ ಗೈಸ್ ಸಪೋರ್ಟ್ ಮಾಡ್ತೀವಿ ಗಾಯ್ಸ್ ತಮ್ಮ ಇದನ್ನ ಕಣನ ಬಾಯ್ಡಿನ ಪಲೆನ ಬಾಯ್ಡಿ ಸುಮಾರು ಗೇನ್ ಅಂಚದಲ್ಲಜ್ಜಿ ಟ್ರೈ ಮಲ್ಪಲ ಈ ಟ್ರೈ ಮಲ್ಪ ಆತಿ ಮರ್ಲ ಅಂಜಿ ದೇರ್ಪುಣೆ ನಾನು ಗೈಸ್ ಅಂಕಲ್ ಅಂಜಿ ಗಿಡ ಅಲ್ಲ ಚಿಟ್ಟೆವರ ಬಲ್ಪನ ಬರ ಬರಡು ಈಗ ಕ್ಯಾಮರಾ ಬೋರ್ಡ್ ಅಂಚಿನ ನ್ಯಾಚುರಲ್ ಅವು ಏನೈತೆ ಪನ್ಲೆ ಮೂಲ ಓಲ್ ಮಲ್ಪನ ಕಾರ್ ಬಿಜಿ ಜಾಪು ಮನೆ ಕಾರ್ ಮಲ್ಪುದ ಟ್ಯಾರಸ್ ಡಿ ಇಂಚಿನ ಮಾರ ನಿಕಲ್ಲ ಭಾರತ ಗಿಡ ಬರಡು ಭಾರತ ಗಿಡ Flash on. ಬ್ಯಾಕ್ಗ್ರೌಂಡ್ Flash is disabled. iPhone needs to be cooled down before you can use it. ಫ್ರಿಜ್ ಹಿಡ್ದಿದ್ದು ಉಂದಿ ಸುರ್ಗಾನಗೆ ತಿರ್ಗಾಡದಲ್ಲ ಜರ್ತಿಂಗ್ ಜೀವನದ Another. ಕಾಯ್ ನಾನು ತಿರ್ಗಾ ಮಲ್ತಿರ್ದ ಓಕೆ ಇಂಚೆ ಹಿಡಿದಿಲ್ಲ ಇಂಕೆ ರೆಡಿ ಅರ್ಣ Inchida. Arrange it. ಎಂಚಿ ನೆರಿಗೆ ನಾವು ದಿನ ಹಾಕ್ತಾರೆ ಅವರು ಊಪಡ ಅನ್ನದಿಗೆ ಅಪೂರ್ವ ಮೀ ಸೈಡ್ ಒಂದು ಕೂತ್ಕೊಂಡು ನೀರು ನೋಡು ಅಪೂರ್ವ ಕರೆಕ್ಟ್ ನೋಡ Ready? 1, 2, 3, start.
ಕರೆದಿಲ್ಲ ದುಂಗಿ ಜಾರು ನಾನು ನಡ್ಡು ಅಂತ ಅವರಕ್ಕ ಮೂಲ್ ಬೈದುಂಡು ಅತ್ತಿ ಲುಂಗಿದ ವಿದ್ಯೆ ಬರ್ತಿ ಕಾರು ಜಾರು ಉಂಡಾರು ನಮ್ಮ ఎడ్డాపుడు అదే మూలీన తెలుపుడు చిన్న రజు పూర జారా వాళ్ళ ನಾಲ್ ದಿನ ಜಿಮ್ ಪೋರ್ಲೆ ನಾಲ ಪ್ರಯೋಜನ ಇಜ್ಜಿವಾರು ಸಿ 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 ಆಲ್ಮಂಡೆ ಹಚ್ಚಡು ಬಲ್ತೋ ಅಲ್ಲಿ ಬಾಡಿ ಶೇವಿಂಗ್ ಮಾಡ್ತಾರೆ ಹಿಂದಿರ್ದು ಜಿಮ್ ಹಿಡ್ಬೋದು 100 kg ಡೆಡ್ ಲಿಫ್ಟ್ ಮಲ್ದೊಲಿ ಮಾರು ಮುಂದೆ ಮೊಲೆನ್ ತೆರ್ಪುನ ಬೇಲೆ ಮೂಲು ಬತ್ತೈತೆ ರೆಡಿ 1 2 3 ಸ್ಟಾರ್ಟ್ ಮೊದಲೇ ಒಂಚೂರು ಉಂಟಲೆ ರೆಡಿ 1 2 3 ಸ್ಟಾರ್ಟ್ ऊहू क्या क्लोज गई थी बच्चे हाँ लाइक आंडिया माँ खराब हो जाएगा मैं माँ अम्मा बहन पे आ जाऊंगा मैं इनकी satisfy ಆಯ್ಜರಾರ್ ಸೊ ಗಾಯ್ಸ್ ತೀರದಿ ನಮ್ಮ ಜೋಕುಲ್ನ ಅಡ್ಮಿಷನ್ ಲಾಂಡ್ ಅಪುರನ ರೀಲ್ಸ್ ಒಂಜಿ ರಿಹರ್ಸಲ್ ಲಾಂಡ್ ರಿಹರ್ಸಲ್ ಅತ್ತ ಆಕ್ಚುಲಿ ರೀಲ್ಸ್ ಆಣೆಂಗಲ್ನ ಐತ ಪಿರಾಡ್ ಬಾರಿ ಬುರ್ದಿತ್ತುರು ರೀಲ್ ಮಲ್ಪೊಡು ಏಪಡಿಂಚಿ ಆನಿ ಶೃಂಗೇರಿಡ ಮಲ್ಪುನ ಅಂದಿತ್ತಂಡೆ ಆನಿಲ ಹತ್ತಜಿ ಮಲ್ಪರೆ ಸೊ ಆಂಡ್ ಫೈನಲಿ ಅವಲ ಆಂಡ್ ಜೋಕುಲ್ನ ಏನು ಅಡ್ಮಿಷನ್ ಮಲ್ಪೇನ ಎಂದಿತ್ತಿಜಿ ಬಟ್ ಅದು ಆಂಬಿಯನ್ಸ್ ಬರ್ತದ್ದು ಬೊಕ ಟೀಚರ್ ಪಾತಿನ ಬರ್ತದೆ ಖುಷಿ ಆಂಡ್ ಅಂಚ ನಮ್ಮ ಅಡ್ಮಿಷನ್ ಮಲ್ತು ಬಿಡಿಯ ನಾನು ಏಪಡಿಂಚು ಬೋರೆ ಜೋಕುಲ್ ಸೋಮವಾರ ಜೋಕುಲ್ ಪೋಪ ಬೇರೆ ಪಿನಿ ಬುದ್ಧಾಡು ಪಡ ನಾನು ಮನ್ನ ಒಂತಾಗಿಡಿಂಚಿ ಪೋಡಂದು ಮೂಲು ಒಂದುಲ್ಲು ಸೋಮವಾರ నుంచి ಪಾಡ್ಗಂದು ಓಕೆ ಮಲ್ಲೆ ಜಾಲ್ನ ಇಷ್ಟ ಅಪ್ಪೇನ ಮನ ಪೊಲಂಚೆ ಮಲ್ಪಾಡಿ ಬಕ್ಕ ಏನ ಮನ್ನಾಗ ಎಂಕುಲು ಕೋಡದ ವಿಡಿಯೋ ಬಂದಿತ್ತು ಲಾಗ್ಡ್ ಸರ್ಪ್ರೈಸ್ 26 ನಿಗೆ ಸರ್ಪ್ರೈಸ್ ಉಂಡು ಬಂದು ಇದು ಆಲ್ರೆಡಿ ಗೊತ್ತದು ನಾನು ಲಾಗ್ಡ್ ಸುರುಕೆ ಬಂದೆ ಅಪೂರ್ವನ ಬಿಸ್ನೆಸ್ ಸ್ಟಾರ್ಟ್ ಆವೊಂದು ಒಂದು ಹೊಸತ್ತು ಸೊ ಗೈಸ್ ನಮ್ಮ ಅಪೂರ್ವನ ಹಿಂಗ್ ಮಸ್ತ್ ಪಂಡ ಮಸ್ತ್ ಐತೆ 4-5 years ಇಂಕ ಅವು ಡ್ರೀಮ್ ಇತ್ತು ಪಣ ಇಂಕ ಅಂಚ ಮಲ್ಪುಡೆ ಮೆರಡೆ ಫಲ ಬಂದಿತ್ತೆ ಮೆರಡ ಬಂದಿತ್ತೆ ಅಬಿಡ ಬಂದಿತ್ತೆ ನಮ್ಮನೆ ಒಂಜಿ ಏನಲ್ಲ ಓನ್ ಬಿಸ್ನೆಸ್ ಮಲ್ಪೊಡು ಇಂಕ ಅಂಚಿನ ಬಿಸ್ನೆಸ್ ಮಲ್ಪೊಡು ಮಸ್ತ್ ಆಸೆ ಇತ್ತು ಬಟ್ ನಮ್ಮ ಕೈಟ್ ಕಾಸು ಬಂದೆ ಆವಂದೆ ಐತಜಿ ಲಾಸ್ಟ್ ಇಯರ್ ಲಂಚ್ ನಾನು ಸೌದಿ ಬತ್ತು ಪುನಗ ಅದಾಗಲ ಏನಿತ್ತು ಬಂದಿತ್ತು ಬಟ್ ನಮ್ಮ ಫಿನಾನ್ಷಿಯಲ್ ಪ್ರಾಬ್ಲಮ್ ಇತ್ತು ಪುನಃ ಫಸ್ಟ್ ನೈಜೀರಿಯಾ ಪುನಃ ಮಲ್ಪರೆಲ್ಲ ಆತಜಿ ಇದಾಯ ಪಂಡ ಜೋಕುಲ್ಲ ಕಿಂದಿ ಇತ್ತ ಇತ್ತೆ ಇಲ್ಲ ಪಣ ಅವು ಬಿಸ್ನೆಸ್ ಮಲ್ತಂಡ ಜೋಕುಲ್ ನೋಟು ಟೈಮ್ ಎಲ್ಲ ಸ್ಪೆಂಡ್ ಮಲ್ಪರೆ ಹಾಕೊಂಡು ಇಲ್ಲಡೆ ಎತ್ತಿ ಲೆಕ್ಕ ಹಾಕೊಂಡತ್ತೆ ಆಗಲೆಲ್ಲ ಮಲ್ತು ಕೊರ್ರೆ ಪುರ ಹಾಕೊಂಡು ಔಟ್ ಸೈಡ್ ಪೋದಿ ಅನ್ನ ಮಲ್ತಂಡಲ್ಲ ಬಾಲೆಗ್ ಪುರ ಟೈಮ್ ಕೊಡ್ರೆ ಆಪುಜೆ ಕರೆಕ್ಟ್ ಅದು ಇತ್ತ ನಮ್ಮ ಹೊಸ ಒಂಜಿ ಬಿಸ್ನೆಸ್ ಕೈ ಪಾಡ್ದ ಎಲ್ಲೇ ಮಾತಾಡಿ ಸ್ಟಾರ್ಟ್ ಮಾಡ್ದೀನಿ ಮಾತೇರ್ನಲ್ಲ ಮಾತೇರ್ನಿಕ್ ಸಪೋರ್ಟ್ ಮಲ್ಪುಲೆ ಯೂಟ್ಯೂಬ್ ಸಪೋರ್ಟ್ ಮಲ್ಪುವರ ನಮಕ್ ಸಪೋರ್ಟ್ ಮಲ್ಪುವರ ಅಂಚನೆ ಐಕ್ಲ ಸಪೋರ್ಟ್ ಮಲ್ಪುಲೆ ಮಾತೇರ್ನಲ್ಲ ಆಶೀರ್ವಾದ ಬೋರ್ಡು ಸಪೋರ್ಟ್ ಬೋರ್ಡು ಅಂಚನೆ ಇತ್ತೆ ನಮ್ಮ ಸ್ಟಾರ್ಟಿಂಗ್ ಹೇಳ್ತಿ ಎಲ್ಲೇ ಮಾತಾಡಿ ಸ್ಟಾರ್ಟ್ ಮಾಡ್ದೀನಿ ದೇವರು ಮಲ್ತೇಡು ನಮ್ಮ ಗೊತ್ತುಜಿ ಒಡೆ ಒಡೆ ಮಲ್ಪೇರಂದು ಏನು ಅಲ್ಪೇರಂದು ಅಂಡ್ ನಿಗೆಲ್ಲ ಮಾತೇರಲ್ಲ ಆಶೀರ್ವಾದ ಸಪೋರ್ಟ್ ಪೂರ ಬೋರ್ಡು ಸಪೋರ್ಟ್ ಮಲ್ಪಲೆ ಅಪೂರ್ವಾಗ ನಮ್ಮ ಇನ್ಸ್ಟಾಗ್ರಾಮ್ ಚೇಂಜ್ ತೋಜುವೇತ ನಾವು ಇಯರಿಂಗ್ ಪಾಡ್ದೋ ಚೇಂಜ್ ತೋಜುವೆ ಮಲ್ಲಜ್ಜಿ ಚೂರು ಚೇಂಜ್ ಉಪ್ಪಾಡು ಗಾಯ್ಸ್ ಬೊಕ್ಕ ನಮ್ಮ ಏನೈತೆ ಬಿಸ್ನೆಸ್ ಅಕೌಂಟ್ದ ಇನ್ಸ್ಟಾಗ್ರಾಮ್ ಐಡಿ ಅನ್ ಮೆನ್ಷನ್ ಮಲ್ತುಪ್ಪೆ ಮಾತಿರ್ಲ ಪೋದು ಫಾಲೋ ಮಲ್ಪಲೇವೇನು ಬೊಕ್ಕ ಶೇರ್ ಮಲ್ಪಲೆ ನಿಗಲಿಗೆ ಇಷ್ಟ ಆದಿತ್ತೆ ನಿಗಲು ಬೈ ಮಲ್ಪಲೆ ಅಂದೆ ಬೊಕ್ಕ ಸಪೋರ್ಟ್ ಮಲ್ಪಲೆ ಸಪೋರ್ಟ್ ಆಲ್ರೆಡಿ ಬಂದಿದೆ ನಾನು ಅವೇ ನಿಗಲಿಗೆ ಇಷ್ಟ ಆಯ್ತು ಬೈ ಮಲ್ಪಲೆ ಮಸ್ತ್ ಜನ ಕಮೆಂಟ್ ಬರ ಆಸಿತ್ತು ನಿನ್ನ ಕಣನ ಬಡ್ಡೆ ದಾನಿ ಇಂಕವೇನು ಪಂಡ ಮಾತೇರಿಕ ಪನೋಡು ಒಂದು ಲೋಗೋ ಅವು ಅಕ್ಕ ಅವರುಂಡದ ನಮ್ಮ ಪಾಡ್ದಿದ್ದೀರ ಆಕ್ಚುಲಿ ಎಂಗ್ ಪಿರಿಯಡ್ ಪಾಡ್ರೆ ಇತ್ತನ ಎಂಕಲ ಇನಿ ಪೂರ ಗಡಿ ಬಿಡಿಯಾಂಡು ಅಂಚದ ಎಂಕಲ ಪಾಡ್ರೆ ಆಯ್ತಜ್ಜಿ ಅಲ್ಲ ಗೈಸ್ ಅವು ಉಲ್ಟ ಬತ್ತಡ ಅಪುರ ಉಲ್ಟ ಹೋಜು ನಂದಾಗಲಿಗೆ ಮಲ್ಲೇಜ್ ತೊಂದರೆ ಅಪೂರ್ವ ಶ್ರವಣ್ ಕಲೆಕ್ಷನ್ ಸೊ ಒಂದೇ ನಮ್ಮ ಹೊಸ ಬಿಸ್ನೆಸ್ ಬೋರ್ಡು
ಇನ್ಸ್ಟಾಗ್ರಾಮ್ ಗೊತ್ತಾಗ್ಬೋದು ಅವರ ಇನ್ಸ್ಟಾಗ್ರಾಮ್ ಎಂಗ್ಲಿದ್ದ ಒಂಜಿ ವಿಡಿಯೋ ಇದು ಪಾಡುವ ಇನ್ಸ್ಟಾಗ್ರಾಮ್ ಮಾತಾಡ್ತೆ ಏನೈತೆ ಯೂಟ್ಯೂಬ್ ಎಲ್ಲ ಪಾಡುವ ಶಾರ್ಟ್ಸ್ ಪಾಡುವ ವಿಡಿಯೋ. ಥ್ಯಾಂಕ್ ಯು ಗೈಸ್. ಆಣತ ಏನು ಮಲ್ಪದ ಲಾಗಿನ ನನ್ನ ಇಲ್ಲಿಗೆ ನಮ್ಮ ಇವತ್ತಿನ ವ್ಲಾಗ್ ಮುಕ್ತಾಯವಾಯಿತು. ಸೊ ಒಂದೇ ಗೈಸ್, ಐ ಹೋಪ್ ನಿಗರಿಗೆ ನಮ್ಮ ಇಂಥ ಈ ಲಾಗ್ ಇಷ್ಟ ಅನ್ನುವ ಇಷ್ಟ ಆಯ್ತು. ಲೈಕ್ ಮಲ್ ಪ್ಲೇ, ಶೇರ್ ಮಲ್ ಪ್ಲೇ, ಸಬ್ಸ್ಕ್ರೈಬ್ ಮಲ್ ಪ್ಲೇ ಅಂಚರಿ ಮಸ್ತ್ ಕಮೆಂಟ್ ಅನ್ಸುತ್ತೆ. ನಾನು ಸಿಗ್ಗಲ್ಲ ನೆಕ್ಸ್ಟ್ ಅಂಟಿಲ್ ದೆನ್ ಸ್ಟೇ ಸೇಫ್, ಬೈ ಬೈ, ಟೇಕ್ ಕೇರ್, ಬಾಯ್ ಬಾಯ್.